ಸ್ವಾಮಿ ಅಪ್ಪೆ ಕೊರತಿ ಅಪ್ಪೆನ ಈ ಪೊರ್ತುಡು ಎಂಕುಲು ಗಗ್ಗರದ ಮೆಚ್ಚಿಗೆ ಲೆಪ್ಪುನಂಜಿನ ಸಮಯ ಸಂದರ್ಭ ಒರುವರದ ಜುಮಾದಿ ಬಂಟನ ಸೇವೆ ಹಾದು ಅಕ್ಲ ಎಡ್ಡೆ ಅಪ್ಪನಿನ ಜೊತ್ತೊಂದು ನನ್ನ ಇಡೀ ಕುಲಕೋಟಿ ಕುಲಮ ಕುಟುಂಬ ಅಂಚಿನೆ ರಾಜ್ಯ ಸೇರ್ದು ದುಂಬದ್ದವಾದ ಗ್ರಾಮನೆ ಕಾತಿನಂಚಿತ್ತಿನ ವಿನಾಯಕ ಶಂಕರನಾರ ದುರ್ಗಾಂಬ ದೇವಿನ ಪಾದಪತ್ತೊಂದು ಷಣ್ಮುಖ ಸುಬ್ರಹ್ಮಣ್ಯ ದೇವರ ಪಾದವು ತರತಗ್ಗಾದ ಗ್ರಾಮನೆ ಕಾತಿನಂಚಿನ ನಾಲ್ಕೈತಾಯಿ ಕಾವಂದಿಯರ್ನ ಪಾದವು ತರತಗ್ಗಾದ ಪ್ರಾರ್ಥನೆ ಜುಮಾದಿ ಬಂಟನ ಪಾದವು ತರತಗ್ಗಾದ ಪ್ರಾರ್ಥನೆ ಮತ್ತೊಂದು ವರಮೂರ್ತಿ ಪಂಜುರಿನ ಪಾದವು ತರತಗ್ಗಾದ ಅಪ್ಪೆ ಕಲ್ಲುಟ್ಟಿ ನೆನವರಿಗೆ ಮತ್ತೊಂದು ಗುಲಿಗನ ರಾಹುನು ನೆನವರಿಗೆ ಮಲ್ತೊಂದು ಶ್ರೀನಿವಾಸ ದೇವರ ವೆಂಕಟರಮಣ ಸ್ವಾಮಿನ ಪಾದವು ತರತಗ್ಗಾದ ಪ್ರಾರ್ಥನೆ. ಸ್ವಾಮಿ ಅಪ್ಪೆ ಕೊರತಿ ಗಗ್ಗನ ಮೆಚ್ಚಿಗೆ ಲೆಪ್ಪುನಂಜಿನ ಸಮಯ ಗಗನ ಸಂಚಾರ ಭೂಮಿ ಡಾವನ್ಲೆ ಭೂಮಿ ಬುಡ್ಲೆ ಇರ್ನ the ಸುತ್ತಿಗೆ ಡಾವನ್ಲೆ ಸುತ್ತಿಗೆ ಬುಡ್ಲೆ ಎಂಕ್ಲ ಪತ್ತೆ ಪತ್ತಿನ ಪುಷ್ಪ ಡಾವನ್ಲೆ ಪುಷ್ಪ ಬುಡ್ಲೆ ಅಪ್ಪೆ ತೆಜ್ಜಿ. ಸ್ವಾಮಿ ಇನಿ ಎಂಕುಲು ಉಲಾಯ್ಡು ಉಂತುದು ಲೆತ್ತುಂದನ ಜಾಲುಂಟು ಉಲ್ಲೆ ಪಂಡಿನ ಧೈರ್ಯದ ಭಾಷೆ ಕೊರ್ಪುನಪ್ಪೆ ಎಂಕ್ಲ ಕೊರತಪ್ಪೆ ಕಂಡಾಡೆ ಪೋದು ಇನಿ ಕುರ್ಮ ಸಂಸಾರ ಭಯಭೀತಿಗೆ ಆವೊಂದುಂಡು ಅಂಚಿತ್ರ ಕಲೆ. ಪಗೆಲ್ದ ಪೊರುತು ಓಡೋದು ಪುಣ್ಯದ ಬಲ ಮುಗಲಿ. ಖಂಡಿತವಾದ ಉಲ್ಲಾಸದ ಬರ್ತಲ್ಲ, ದಾಯಿಗೆ ರಾತ್ರಿಯಿಂದ ಬರ್ತಾನೆ ಇದ್ರೆ ಅಪ್ಪ ಪಗೆಲ್ದ ಬರ್ತಲ್ಲ ಸೇವೆ ತೂಪುನಂಜಿ ಪುಣ್ಯದ ಬಲ. ಯೋಗ ಭಾಗ್ಯ ಖಂಡಿತವಾದ. ಈ ಕಾಲು ಡಾನ್ ಮೇಲ ಕಾಲು ಕಟ್ಲೆ ಕಟ್ಲೆ ಧರ್ಮದೇವತೆ ಎಂಕಿಂಚಲ ಅರಮಂಜಿ ಭರ್ತುಗೈಗಡೆ ಸತ್ಯ. ಚಂದ್ರದೇವರ ಬಲ್ ಕೂಡ ಬಲ್ ಕೊಡುವ. ಸತ್ಯ, ಖಂಡಿತವಾದ. ಜಗತ್ತಿಗೂ ಬೈದಿನ ಮೀರಿ ಬಾರಿ ಮೀರಿದಾವರ. ಆ ಪಣ್ಣಿನ ಪಾರಕ್ಕೆ ಬಾಯಿ ಸ್ಥಾನದ ಮತ್ತೆ ಒರಿಯರ ಬಲ್ಲಿ ಮೂಲಕ ಚರಳು ರಟ್ಟತ್ತು ಮುಂಚೆ ಈ ಹೊತ್ತುಗಳಿಗೆ ಒಂದು ಬತ್ತಿನ ಇಚ್ಛೆ ಕೊಡ್ತು. ಯೋಗದೇವರನ್ನ ಭಾಗ್ಯ ಬೇಕಲ್ಲ. ಸತ್ಯ. ಪುಣ್ಯದ ಸಂಸಾರದ ಗೊತ್ತೆ. ಸತ್ಯ. ಮಾನ್ ಸಂಸ ಬರಮಲ್ಪಾದು ಹಿಂದಿಪಾರಿ ಗುಡಗಾಡಪಾದು ಒಂತಿಗದ ಲೆಕ್ಕಾಚಾರ ಈ ಮನ್ನಡಿ ಇಂಥದ ಲೆಕ್ಕಾಚಾರಡು ಅಂಗದ ಸೇವೆ ನಾಡಲ್ಲ ಆ ಕೊಪ್ಪರಿ ಹಿಡಿದಿಂದವೆ. ಸತ್ಯ. ಏರ ಕೊರಿಯರ ಉಳ್ಳಿರ ಪಣವು ಅಲ್ಲಿ ಪೂರ್ವ ತಿಂಜಾದು ಕುಟುಂಬದ ದೈವ ಲೆಕ್ಕಾಚಾರ ಭಕ್ತಿ ಕಡೆ ಮುಡಲು ಹುಟ್ಟಾದ ಅವ್ರ ತಕ್ಕಂದ್ರೆ ಕರೆ ಮಗಳು ದೇವರು. ಶಂಕರನಾಥ ವಿನಾಯಕ ದೇವರ ಅಡಿಯನ್ನು ನೋಡು, ನಾಲ್ಕು ಅಡಿಯನ್ನು ನೋಡು, ಉಮಾದಿ ಮಂಟರ ಸಂಗೀತ ನೋಡು, ನಾಗದೇವರ ಅಡಿಯನ್ನು ನೋಡಿ, ಧರ್ಮದ ಚಾವಡಿ ಜರಾಜ್ಯದ ಮನ್ನಡು ಮುಂಚೆವಡದ ಜಡದಿರ್ತಲೆ ಕಾನೆ ಇನ್ನ ಜಡಿಕ ಇಪ್ಪಿಂಚಿನ ನಿಖಿಲ ಸಂಸಾರ ಕುಟುಂಬ ನಾಮದೇವರು ಕಲ್ಪವೃಕ್ಷ ಐರವತ ಪಾರಿಜಾತ ಚಿಂತಾಮಣಿ ಬ್ರಹ್ಮಣ ಐದು ಸುತ್ತದ ಫಲ ಹೊಂದಿಕೊಂಡೇ ಬೇರೆ ದೈವ ಕೊರತೆ ನಿನ್ನ ಗಿಡವಾಡಿದ ಸಂಪಾದ ಬತ್ತನಪ್ಪೆ ಅಭಿವೃದ್ಧಿಗಳ ಮನಸ್ಸದ ಬಿಡಲ್ಲ ಸಂಪತ್ತದ ಬಲ ಅವನ ಆತ್ಮವಿಶ್ವಾಸದ ಭಕ್ತಿ ನಿಕಲ್ಲ ಆ ಭಕ್ತಿ ವಿಶ್ವಾಸ ತುಂಬಿದ ಓಡೆ ಮುಟ್ಟಿಗಿನ ಧರ್ಮದ ಚಾವಡಿಗೆ ಧರ್ಮ ಎನ್ನಿದ ಭಕ್ತನಾಗಲಿಗೆ ಕೊರನಿಂಚಿನ ನೀರಪ್ಪೇರು ಅಮೃತದ ಬಲಿ ಪಾದು ಕೊಡ್ತಾರೆ. ನನ್ನ ಮಿತ್ರಗಳ ಅಂಚನೆ ಧರ್ಮ ಎನ್ನಿದಾಗ ಭಕ್ತರಿಗೆ ಕೊರನಿಂಚಿನ ನೀರಪ್ಪೇರು ಅಮೃತದ ಬಲಿ ಪಾದು ಅದರ ಮೆನ್ನಿದೆ ಎನ್ನ ಕುಟುಂಬವನ್ನು ಆಲು ಮಲ್ಕೊಡ ಬಂದು ದುಶ್ಮನಾದಿಯರು ಬರ್ತೇನ ಆಗ ಕೊರನಂಚಿನ ನೀರಪ್ಪೇರು ವಿಷಾದ ಬಲಿಪದ ಈ ಜಾಗ ಮನ್ನಡೆ ದೈವ ಕೊರತೆ ಎತ್ತರ ಒಂದು ಅನಮಿತ್ಯನ ಕಲೆಕಾರನು ಕಡಿಮೆ ಅಂದುಕೊಂಡ ಬೇರೆ ಸಂತೋಷ ಪುಣ್ಯದ ಆಯುಷ ಆರೋಗ್ಯ ಭಾಗದ ಸಂಸ್ಥೆ ಕೀರ್ತಿ ಬೆಳಗಾವ ಬರ್ತಾರೆ ಸಂತೋಷ. ಅವ್ರ ಮಲ್ಲ ಅವರಿಗೆ ಅಗ್ಗೆ ಅವರ ಅಸ್ತ್ರಗಿರಿ ದೇವರ ಕೈಕೊಂಡ್ಯಾರ ಅಗ್ಗೆ ಹೊಡ್ಸುತ್ತವ್ರ. ದೇವರಿಗೆ ಸ್ವರ್ಗ ಪೂಜೆ ಸುತ್ತದ ಬಲಿ ಧರ್ಮ ಸಂಸ್ಕಾರ ಬಲಿಗೆ ಕೊರಲಿ ಏಳು ಗಿಂಡ ಒಂದು ಗಿಂಡ ಹಂಚು ಗಿಡ ಬರ್ತಾರೆ ಗಿಂಡಗ